ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಇನ್ನೊಂಜಿ ತುಲಂಜಿ ವಿಶೇಷವಾಯಿನ ಒಂಜಿ ಗೂಡ್ನು ನಿಗ್ಲೆಗ್ ತೋಯ್ಪೊಂದುಲ್ಲೆ. ಪಂಡ ನಿಗ್ಲು ತೂದುಪ್ಪಿರ ಚಾನ್ಸ್ ಇಜ್ಜಿ. ಅಂಚಿನ ಒಂಜಿ ಗೂಡು ಪಂಡ ಗೂಡು ಪಂಡ ಅವು ಪಕ್ಕಿದ ಗೂಡು ಅತ್ ಬೇತೆ ಗೂಡು ನಿಗ್ಲು ಎಂಕ್ ತೆರಿಪಳೆ. ಎಂಕಂತೂ ಸತ್ಯ ಗೊತ್ತಿಜಿ ಅವು ದಾಯಿ ಸಂಗತಿಂದು. ನಿಗ್ಲ ಒಂಜಿ ಕಾತ್ರೊಡು ಕಾತೊಂದುಲ್ಲರತ ಆಯಿನೊಂಜಿ ತೊಯ್ಪವನ ಒಂಜಿ ಸಮಯ ಬತ್ತನ ತುಲೆ ಇದ ತೊಯ್ಪದುಲೆ. ಇಂದೊಂಜಿ ತುಲೆ ತುಲೆ ಎಲ್ಯ ಗೂಡವು ಪಂಡ ತುಲೆಂದೆ ಮೂಳು ತೋಜುಂಡು ಒಂಜಿ ದಾಸವಣದ ಒಂದು ದೈಟ್ ಪಂಡ ತುಲೆ ಇಂದೊಂಜಿ ತುಲೆ ಈ ರೀತಿಡ್ ಒಂಜಿ ದಿಕ್ಕ ಕಟ್ಟುದು ಒಂಜಿ ತುಲೆ. ಇಂದು ಇಂಚಿನ ಗೂಡು ದಾನ ಸಂಗತಿ ಇಂಕ್ ಒಂಜಿಲ ಗೊತ್ತಾಪುಜಿ. ಪಂಡ ತುಲೆಂದೆ ಅಂದು ದಾಯ್ತ ಗೊತ್ತುಂಡ ಅಂದು ಪಂಡ ಈ ಪಿಜ್ಜಿನ ಕುಳ್ಳುನಂಚಿನಂಜಿ ಗೂಡು ಉಂದು ಪಂಡ ಬಿಚ್ ಪಿಜಿನುಗಳು ದತ್ತ ಉಳಾಯಿಡ್ ತುಲೆ ಪಂಡ ಪಿಜ್ಜಿಂದಲ ಅತ್ತವು ಪಂಡ ವೈಕ್ಲ ಮೂಲು ಒವ್ಲ ಒಂಜಿ ಅವುಂದು ಅಂದ ಅಂದು ಪಿಜ್ಜಿಂದವೇ ತುಲೆ ಈ ರೀತಿ ಉಂಡು ತುಲೆ. ನಿಗ್ಲು ಮಾತಾ ಗೂಡು ತೂದು ಪರ ಆಂಡ ಒಂಜಿ ಒಂಜಿ ವಿಶೇಷವಾಯಿನ ಒಂಜಿ ಪಿಜಿನ್ ಪಂಡ ತುಲೆ ಈ ರೀತಿಡ್ ನಮನ ಒವ್ವುಂದು ಪಂಡ ಇತ್ತೆ ಕುಡಲಪುರ ಕಾರ್ಯ ಒಂಜಿ ಗೂಡು ಕಟ್ಟುನದ ಅವೇ ರೀತಿದ ಒಂಜಿ ಈ ಒಂಜಿ ಗೂಡು ಪಿಜಿನಿಗಳ. ಸೊ ಪಿಜಿನಿಗಳ ಈ ರೀತಿದ ಒಂಜಿ ಗೂಡು ಉಂಡು ತೂಯಿರತ್ತ ಫ್ರೆಂಡ್ಸ್. ತುಲೆ ಇಂದೊಂಜಿ ಎಂಕೊಂಜಿ ವಿಶೇಷವಾದ ತೋಜಿಂಡು ಅಂಚ ನಿಗ್ಲೆಗ್ ಒಂಜಿ ತೋಯ್ಪಾಯಿನೆ ಇಂದೆನು ತುಲೆ. ಅವೊಂಜಿ ರೀತಿದ ಒಂಜಿ ಪಿಜಿನ್ ಒಂಜಿ ಕಪ್ಪು ಪಿಜಿನ್ ಪಂಡ ನಮ ಪನ್ಪೈಕ್ ಮರ್ಲ್ ಪಿಜಿನ್ ಪನ್ಪುನ ಪನ್ಪಾತ ಆ ರೀತಿದ ಒಂಜಿ ಪಿಜಿನ್ ಲೈನ್ ಮುಲ್ಪ. ಸೊ ಒಂದೇ ತುಲೆ ಈ ರೀತಿದ ನೀಟಾದ ಒಂಜಿ ಡಿಸೈನ್ ಅವು ಕ್ರಿಯೇಟ್ ಮಂತುಂಡು ಪಂಡ ಒವ್ವೇ ಒಂಜಿ ಆರ್ಕಿಟೆಕ್ಟ್ ಕಮ್ಮಿ ಇಜ್ಜಂದೆ ರೀತಿಡ್ ಅವು ಅಂಚಂಚಿ ಡಿಸೈನ್ ಬಿಲ್ಟ್ ಮಂತುದು ಒಂಜಿ ಬಿಲ್ಡಿಂಗೇ ಮಂತುಂಡು ತುಲೆ. ಈ ದಾಸವನದ ದೈಟ್ ತುಲೆ ಕರೆಕ್ಟ್ ಅದು ಅಂದೆನ ಕಲರ್ಗ್ ಮ್ಯಾಚ್ ಆಪುಂಡು ಪಂಡ ಈ ಒಂಜಿ ಇಂದೆನ ಒಂಜಿ ಕಾಂಡದ ಕಲರ್ ಉಂಡು ಅಥವಾ ಈ ದಂಡದ ಕಲರ್ ತುಲೆ ಈ ಕಲರ್ಗ್ ಈ ಕಲರ್ ಮ್ಯಾಚ್ ಆಪುಂಡು ತುಲೆ. ಈ ರೀತಿಡ್ ಅವು ಮಲ್ತ್ ದಿತ್ತುಂಡು ಸೂಪರ್ ಅದು ತೋಜುಂಡು ಓಕೆನಾ. ಸೊ ಇಂಚನೆ ಉಪ್ಪಡು ತುಲೆ ಅಂದೆನೆ ಒಂಜಿ ಈ ರೀತಿ ಮುಟ್ನಗ ದಾಲ ಜಸ್ಟ್ ಒಂಜಿ ಒಂಜಿ ಸ್ಮೂತ್ ಆದ್ ತಿಕ್ಕುಂಡು ಅವು ತುಲೆ. ಪಂಡ ಬರ್ಸ ಬರ್ ಬಣ್ಣಗ ಐನೊಂಜಿ ಪ್ರೊಟೆಸ್ಟ್ ಮನ್ಪೆರೆ ಇತ್ತದ ಅವು ಮಲ್ತನವು ಓಕೆ. ತೂಯರತ್ತ ಫ್ರೆಂಡ್ಸ್, ಈ ರೀತಿದ ಒಂಜಿ ವಿಶೇಷವಾಯಿನ ಒಂಜಿ ಪಿಜ್ಜಿನ್ದ ಒಂಜಿ ಗೂಡುನು. ಸೊ ಈ ವಿಡಿಯೋ ಇಷ್ಟ ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ, ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ. ಹೊಸ ಹೊಸ ಕನ್ನಡದ ಎಂಕ್ಲ ಬತ್ತೊಂದು ಬಾಯ್ ಬಾಯ್.